ಈ ರೆಸ್ಟೋರೆಂಟ್ ಪುದಾರ್ ಕ್ವೀಜಾ ಅವು ಕಿಕೊಂಗು Hello everyone, NivedithaDinesh vlogs ಮಾತಿರೆಗ್ಲ ವೆಲ್ಕಮ್. ಇಂಕ್ಲಿತ್ತೆ ಪಿದೈ ಪೋಂದುಲ್ಲ ಆಂಡ ಒಡೆ ಪೋಂದುಲ್ಲ ಇಂಕ್ಲಿಗೆ ಗೊತ್ತು ಇತ್ತೆ ಜೋಕನ ಇಲ್ಲ ಪೋಂದುಲ್ಲ ಐದ ಬಕ್ಕ ಪ್ಲಾನಿಂಗ್ ಮಂತದ ಎಂಕಲ ಪೋಪುನಿ ಅಂಚ ದಿನ ರೆಡಿ ಆತೇರು ತುಲೆ ಕ್ಯಾಮರಾಮ್ಯಾನ್ ನಿವೇದಿತನೊಟ್ಟಿಗೆ ದಿನೇಶ್ ಬ್ಯಾಗ್ ಪಾಡೊಂದು ರೆಡಿ ಆತೇರು. ಐಡ್ದು ಬೊಕ್ಕ ಇಂಕಲ್ನ ರಟ್ಟು ವಾರ ಕಲಿಂಡು ವಿಡಿಯೋಸ್ ಮಾತ್ರ ದಾಲ ಬರಂದಿಚ್ಚಿ ದಯಪನ್ನೆಂಡು ಮುಲ್ಪ ಏನಾರ ಹೆಲ್ತ್ ಆಯ್ತು ಹುಷಾರಿಜ್ಜಂಡು ಅಂಚಾದ ಇಂಕಲ್ ವಿಡಿಯೋಸ್ ಮಾತ್ರ ದಾಲ ಮಂದಿಜ ಇಂಕಲ ಬ್ರೇಕ್ಫಾಸ್ಟ್ ಪುರಾಂಡು ದಿನ ಇನ್ನಿ ಸ್ಪೆಷಲ್ ದೋಸೆ ಮಂತದೇರು ಬೊಕ್ಕ ಕುಕ್ಕುದ ದಾದ ಮಂದಿ ನೀರು ಕುಕ್ಕುದ ಕಜಿಪ್ ಮಂತಿತ್ತೆ ಕೋಡೆನೆ ಅಂಚ ಕುಕ್ಕುದ ಕಜಿಪ್ಪಿಗೂ ಕಾಂಬಿನೇಷನ್ ಅದು ದಾದೆ ನೀರು ದೋಸೆ ಮಸ್ತ್ ಶೋಕಾತನು ನೀರು ದೋಸೆ ದಿನ ಫಸ್ಟ್ ಟೈಮ್ ಟ್ರೈ ಅದೇ ಒಂಜಿ ಜನ ಕಾಂಡೆ ಲಕ್ಕದು ಮೆಲ್ಲಕ್ಕೆ ಬಿಟ್ಟು ಬರ್ತದೆ ಅರಿ ಕಡೆ ಹೋದ ಅನ್ಕೆ ಇನ್ನೊಂದು ಲೇರು ಕೋಡೆ ಆರೇ ಬಂತೀನಿ ದೋಸೆ ಅನ್ಪೆ ಅಂದು ಅರಿ ಕಡೆ ಹೋಡ ಐಕೆ ಬಣ್ಣ ಕಡೆಯಲ್ಲಿ ಬೊಕ್ಕ ಇಡೇ ಮುಟ್ಟೆ ಎಂಜ ಬಂತೀನಿ ನೀರು ಬಂಡೆ ಐದಕ್ಕ ಮೆಲ್ಲ ಒಂಜಿ ಜನ ಬರ್ತದೆ ಕೇಳೋಣೊಂದು ಲೇರು ಅವು ನೀರು ದೋಸೆ ಬಂದನೆ ಒರಿ ಉಂಡು ಹೌದಾ ಈಗ ಅಪ್ಪಗೆ ಬಂಡೆ ಐಕೆ ಒಂಚೂರು ನೀರು ಮೈಪ್ಲೆ ಅಪ್ಪಗೆ ತೆಲ್ಪಾಪುಂಡು ಐಡ್ದು ಬೊಕ್ಕ ದೋಸೆ ಎಡ್ಡೆ ಬತ್ತಂಡು ಅಬ್ಬಾ ಎಂಕಲ್ ಯಾಕಡೆ ಮುಗಾಲಿತ್ತು ಇತ್ತೆ ಫುಲ್ ದೊಂಬು ಎಡ್ಡೆ ಅಂಡು ಇನಿ ಎಂಕಲ್ ಸ್ವಿಮ್ಮಿಂಗ್ ದ ಕಾಸ್ಟ್ಯೂಮ್ ಪೂರ ಉಂಡು ಕಾಸ್ಟ್ಯೂಮ್ ಪಂಡ ದಾಲಜ್ಜಿ ಒಂಜಿ ಶಾಲ್ ಪೂರ ಪತ್ತೊಂದು ಐತೆ ತೋಡು ಯಾನ್ ಮನ್ಪುಜಿ ಸ್ವಿಮ್ಮಿಂಗ್ ಎಂಕ್ ಬೋಡಿ ಎಂಕ ಮಂತರ ಬರ್ಪುಜಿ ಸ್ವಿಮ್ಮಿಂಗ್ ಕಾಲಿ ನೀರಿಡು ಗೊಬ್ಬು ನಿಂಚ ಜೋಕಲಿಂಜ ಅಂಚ ಗೊಬ್ಬೆ ರಂಚ ಜೋಕಲ್ಲಕ ನೀರಿಡು ಗೊಬ್ಬಡ ಇಂಬೆರೆ ಬರ್ಪುಜಿ ಅರೆಗ್ ಬರ್ಪುಂಡು ಜೋಕಲ್ನ ಪಪ್ಪಾಗ ಅರೆಗ್ ಬರ್ಪುಂಡು ಸ್ವಿಮ್ಮಿಂಗ್ ದಿನಕ್ಕೆ ಬರ್ಪುಜಿ ಆಂಡ ಅರೆಗ್ ಮಸ್ತ್ ಇಂಟ್ರೆಸ್ಟ್ ಫಿಶಿಂಗ್ ಮನ್ಪೆರೆ ಸ್ವಿಮ್ಮಿಂಗ್ ಮನ್ಪೆರೆ ಪೂರ ಮಸ್ತ್ ಇಷ್ಟ ಸರಿ ಊರುಡು ಪೋಂಡ ಸ್ವಿಮ್ಮಿಂಗ್ ಕಲ್ಪೊಡಿ ಈ ಸರ್ ಕಲ್ಪನೆ ಸ್ವಿಮ್ಮಿಂಗ್ ಐದು ಬೊಕ್ಕ ಯಾಕಡೆ ಫುಲ್ಲು ನೀರಳಿತ್ತುಂಡು ಅದೇ ಮುಗಾಲಿತ್ತುಂಡು ಚಳಿ ಸ್ಟಾರ್ಟ್ ಆಗ್ತಾನೆ ಡ್ರೈ ಅಂದು ಇತ್ತೆಲ್ಲ ಕೋಲ್ಡ್ ಗಾಳಿ ಬರ್ತದೆ ಶೋಕ್ ಇದು ತೊಂಬೊಡ್ಲ ತಂಪು ಗಾಳಿ ಅಂಚ ಎಂಕಲ್ ಇದ್ದೆ ಜೋಕಲ್ನ ಇಲ್ಲಪ್ಪ ಒಂದಿಲ್ಲ ಅಲ್ಪ ಪ್ಲಾನಿಂಗ್ ಮನ್ಪ ಹೆಂಚಿನ ದಯಪಂಡ ಹಾಕ್ಲಿ ಮುರಾಣಿ ಹುಷಾರಿಜ್ಜಂಡಿ ಏರಿಗಿಲ್ಲ ಫೀವರ್ ಪೂರ ಇತ್ತು ಇತ್ತ ಹುಷಾರು ಆತೇರು ಹೆಂಗೈತೆ ಮಂಜುನಕಲ್ನ ಇಲ್ಲಾಗ ಬೈದ ಹೊಲ್ತಲೆ ಸ್ವಲ್ಪ ಅಜಿತ್ ಭಯ್ಯನ ಗಾಡಿ ರೆಡಿ ಆತಂಡು ಅಜಿತ್ ಭಯ್ಯ ಹಾಯ್ ಬೋಳಿ ಹಾಯ್ ಇತ್ತೆ ಅನನ್ಯಾಗ 3 ಮಂತ್ ರಜೆ ಅಂಚೆ ಅದು ಎಂಕಲ್ ಪಿದೈ ಪೋಕ ಅಂತ ಸ್ವಿಮ್ಮಿಂಗ್ ದ ಪೂರ ಪತ್ತೊಂದಿರಕ್ಲೆ ಟ್ಯೂಬ್ ಮಾತ ಎಂಕಲ್ ಗಾಡಿ ಪೋಪುನಿ ಜೋಕ್ಲೆ ಫುಲ್ ಖುಷಿ ದಯಕ್ ಪನ್ನೆಂಡು ಐತೆ ರಜೆ ಹಾಕ್ಲಿಗೆ 3 ಮಂತ್ಸ್ ಕೋಡೆ ಅಕ್ಕಲ್ನ ಸ್ಕೂಲ್ ಡೇ ಇತ್ತಂಡು ಕೋಡೆ ಎಂಕಲ್ ಓದಿತ್ತ ಸ್ಕೂಲ್ ಡೇ ಮಸ್ತ್ ಗಮ್ಮತ್ ಆದಿತ್ತಂಡು ಬೊಕ್ಕ ಹಾಕ್ಲಿಗೆ ಒಂದು ಕೊರ್ಪೇರು ಎಂಜ ಮುಂದಿನ ಐಕ್ ಪ್ರೋಗ್ರೆಸ್ ಕಾರ್ಡ್ಲ ಕೊಡ್ದಿದ್ದೆ ಅಕ್ಕಲ್ನ ರಡ್ಡು ಜಂತಲ್ಲ ಅಂಚಿತ್ತೆ ರಜೆ ಜೋಕ್ಲೇದಲ್ಲಿ ಫುಲ್ ಖುಷಿ ಸ್ವಿಮ್ಮಿಂಗ್ ಪೂರ ಮಾಡ್ತಾರೆ.
back. ಎಂಕಲು ಮುಲ್ಪ ರೆಸ್ಟೋರೆಂಟ್ಗೆ ಬರ್ತಾ ರೆಸ್ಟೋರೆಂಟ್ ಮುಲ್ ರೀಚ್ ಆಂಡ್ ನಾನು ಉಳಾಯಿ ಹೋಗ್ತೀನಿ ಒಂದು ಹೊಸತ್ತು ರೆಸ್ಟೋರೆಂಟ್ ಈಗ ಬೈದಿನ ಇಜ್ಜ ಇದೆ ಈಗ ರೆಸ್ಟೋರೆಂಟ್ಗೆ ಫಸ್ಟ್ ಅಡ್ಡೆಂಡುಗೆ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಉಂಡುಗೆ ತೂಕ ಉಳಾಯಿ ಹೋಗಿ ತೂಕ ಇಂಜ ಪೂರ ಉಂಡು ಓಕೆ ಚಲೇಗಾ ಲೆಟ್ಸ್ ಗೋ ಮಸ್ತ್ ಎಡ್ಡೆಂಡು ಇಂಕಲ್ ದಾಯಿಗ್ ರೆಸ್ಟೋರೆಂಟ್ ಬರ್ತದೆ ಇಂಚ ಶೋಕೊಂಡು ಒಂದು ಪನ್ಪ ಬಂಡ ಮುಲ್ಪ ಜಾಸ್ತಿ ಇಂಚ ವುಡನ್ ವರ್ಕ್ ಪಂಡ ಮರಟ್ ಜಾಸ್ತಿ ಮಕ್ಕಳು ಮರಕ್ಕೆ ಮಸ್ತ್ ಪ್ರಿಫರ್ ಮನ್ಪುವೇರು ಇಂಚಿನ ರೆಸ್ಟೋರೆಂಟ್ ಇತ್ತನಲ್ಲ ಐದು ಬಕ್ಕ ಮುಲ್ಪ ಒಂದು ಪೂರ ಪಾಡುವೇರು ಪಂತಿ ಮಿತ್ ದಾದ ಒಂದು ಪೇರು ಹೈಕ್ ಮುಳಿ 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 ಪಾಡುವೇರು ಮುಲ್ಪ ಪ್ರತಿ ಒಂಜಿ ಒಂದು ಇಕ್ಕಲ್ಲ ಇಂಚ ಮುಳಿ ಪಾಡುವೇರು ಬೊಕ್ಕ ಜಾಸ್ತಿ ಮಕ್ಕಳು ನ್ಯಾಚುರಲ್ ಅದೇ ರೆಸ್ಟೋರೆಂಟ್ನ ಮನ್ಪುವೇರು ಮಸ್ತ್ ಶೋಕ್ ಮಂದೇರು ಮಸ್ತ್ ಪಂಡ ಮಸ್ತ್ ಶೋಕ್ ಉಂಡು ತುಲೆ ಮಸ್ತ್ ಎಡ್ಡಂಡು ಅಲ್ಪ ಬೀಚ್ ಅವಲ್ ಬೀಚ್ ಒಂದು ಸ್ವಿಮ್ಮಿಂಗ್ ಪೂಲ್ ರೆಡಿ ಆಯ್ತಲ್ಲ ಸ್ವಿಮ್ಮಿಂಗ್ ಪೂಲ್ಗೆ ಪೋಯಾರೆ ಹಾಯ್ ಖರ್ಚಿನ್ನು Now I lay me down to sleep. I pray the Lord that I wake again. I wake again. I wake again. I pray the Lord that I. Now I lay me down to sleep. I pray the Lord that I wake again. I wake again. I wake again. Hey भैया देसी बॉय देसी भाई देसी अच्छा है अजित भैया अच्छा है बहुत अच्छा है हाइट तो है इधर इतना है हाइट वो आगे कितना है दिनेश भाई आप ट्राई कर सकते हैं समझिएगा आपका हाइट ज़्यादा है ना आप ट्राई करो वो बोल नहीं दिनेश भाई बोलता सेम है हाइट Sleep. I pray the Lord that I wake again. I wake again. I wake again. I pray the Lord that I. ಈ ರೆಸ್ಟೋರೆಂಟ್ದ ಪುದರ್ ಕ್ವೀಜಾ ಅವು ಕಿಕೊಂಗು ಮುಲ್ಪದ ಕೊಂಗೋಲೀಸ್ ಲ್ಯಾಂಗ್ವೇಜ್ ಇದ್ದ ಪಂಡ ರೆಸ್ಟೋರೆಂಟ್ಗೆ ಬಲೆ ಬಂದು ಮಾತಿರಿಗೆಲ್ಲ ವೆಲ್ಕಮ್ ಅನ್ಕೊನಿ ಮೀನು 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 यस भयंकर गलत के बाद अजित भैया थोड़ा पानी डालिए इसमें अच्छा अच्छा होता है टेस्टी कोल्ड Now I lay me down to sleep. I pray the Lord that I wake again. I wake again. I wake again. I pray the Lord that I wake. Now I lay me down to sleep. I pray the Lord that I wake again. I wake again. I wake again. I pray the Lord that I wake. चप्पल नहीं लगे तुले अकली ಎಂಜಾಯ್ ಮಂತಂದಲ್ಲ ಇದು ಎಂಕಲ್ ಮೂಲ್ಕುಲು ಅಂದ ಹಾಲೆಗ ನನ್ನ ಬೋಡಿ ಗ್ಯಾಪುಂಡು ಅವು ಮಸ್ತ್ ಡೀಪ್ ಉಂಡು ಸ್ವಿಮ್ಮಿಂಗ್ ಪೂಲು ಅಂಚದು ಅಲ್ಲಿಗೆ ಬೋಡಿ ಗ್ಯಾಪು ಅದು ಜತ್ತೊಂದಿದ್ದದು मंजू हम लोग को बोरिंग ना जाएगा इंकल फ्रेंच फ्राइज तिनोದು ಹಾಲಿನ
कंगर पी रहा है चलो स्लोली गिरेगा Dino Dino ini jangan pula kait Wake again, I wake again, I wake again. I pray the Lord that I mana boleh ale al kait re man buni जी नन्हे చెప్పారు లేర్లా तो भी अलजिनो मंजू हम लोग स्विमिंग करेगा हम लोग बैठ के देखेगा ವೀಕೆಂಡ್ ಗೆ ಪೂರ ಎಂಜಾಯ್ ಮಾಡ್ಕೊಂಡ ಮಸ್ತ್ ಎಡ್ಡ ಪ್ಲೇಸ್ ಮಾತ್ರ ಹಾಯ್ ಎಂಕಲ್ ನಾ ಇನ್ನಿತ ವೀಕೆಂಡ್ ಮಾತ್ರ ಮಸ್ತ್ ಎಡ್ಡ ಉಂಟು ಹಾಯ್ ಚಿನ್ನು नया ओपन हो गया नया जगह अच्छा जगह है ये बीच साइड में बहुत सही है बीच भी दिख रहा है देखो आपको हाँ बीच भी दिख रहा है बीच दिख रहा है ये स्विमिंग पूल है Congo यस waka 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 Congo waka Congo jumping ele waka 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 चलो अच्छा है चलो दिल में जाएगा भाई चलो सब जाना है बाहर चलो आलू बाहर चलो मैं भी जाना है भले भले अनु कम अभी क्लीन करते हैं स्विमिंग पूल क्लीनिंग स्विमिंग पूल क्लीनिंग भले दिनो भले अलवर भी है enggak Mr. Bean एंड यप्पा चलिए आओ Dance and play डांस दादा वेरी गुड Engkel lah orang kurada, yang lama je lah min dia tu ni ya. Aduh, kayak bisik kayak aja kan. But itna kana ya na. Okay. 50. Aduh, मौसम बहुत अच्छा है. टाटा आपसे सब बहुत अच्छे है गरम है हिंदी गाना लगाएगा Ah, Albaya. Anna, one play. क्या पड़ेगा इसमें माउथ में?
The three of us, we are soldiers. No, we never blush. We are soldiers. The three of us. Enjoy your food. ಮೊಗಲ ಡ್ರಿಂಕ್ ಬರ್ತಂಡೆ ದಾದೆ ದಾದೆ ದಾದೇವು ಫ್ಯಾಷನ್ We are soldiers. The three of us. We are soldiers. We got soul. ಅಂಕಲ್ನ ವನಸ್ಪುರ ಅಂಡ್ ಅಂಚೈತೆ ರಿಟರ್ನ್ ಪೋಂದುಲ್ಲ ರೆಸ್ಟೋರೆಂಟ್ ಇರ್ದು ಬರ್ತದ ವನಸ್ಪುರ ಅಲ್ಪಪುರ ವನಸ್ಪುರ ಮಂತ ಎಂಕ್ಲ ಎಂಜಾಯ್ ಮಂತ ಎಂಕ್ಲೈತೆ ಮಂಜುನಕಲ ಇಲ್ಲಡುಲ್ಲ ಎಂಕಲ್ನ ವೀಡಿಯೋಸ್ ಇಕ್ಲೈಗೆ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನೆಕ್ಸ್ಟ್ ಲಾಗೊಟ್ಟಿಕ್ಕುವ ಅಡೆ ಮುಟ್ಟ ಬಾಯ್ ಬಾಯ್